ನಮಸ್ಕಾರ. ಒಂದು ಸ್ವೀಟ್ ಪನ್ನಾಗ ನಮ್ಮ ಊರುಡು ಅಥವಾ ನಮ್ಮ ತುಳುನಾಡು ಮಸ್ತ್ ನಮೂನಿದ ನಮ್ಮ ಸ್ವೀಟ್ ಮಾತ ಮಲ್ಪ ಅಂಚನೆ ಆ ಸ್ವೀಟ್ ಮಸ್ತ್ ನಮ್ಮ ಯೂಸ್ ಮಲ್ಪನು ಸಕ್ಕರೆ ಜಾಸ್ತಿ ನಮ್ಮ ಹೆಲ್ತ್ಗೆ ಎಡ್ಡತ್ತು ಆಣ ನಮ್ಮ ಇನಿ ಒಂದು ಬೆಲ್ಲ ಪಾಡ್ದು ನಮ್ಮ ಸ್ವೀಟ್ ಮಲ್ತೋದಿಲ್ಲ ಅವೇ ನಮ್ಮ ಕಾಯಿ ಹೋಳಿಗೆ ಹೋಳಿಗೆ ಮಸ್ತ್ ಹೋಳಿಗೆ ಬರ್ಕೊಂಡು ಅಂಚನೆ ಇನ್ನೇನು ಕಾಯಿ ಹೋಳಿಗೆ ಮಲ್ತದೆ ಕಾಯಿ ಹೋಳಿಗೆ ಬೆಲ್ಲ ಪಾಡ್ದು ಮಲ್ಪನ ಒಂಜಿ ಹೋಳಿಗೆ. ಸೊ ಕಾಯಿ ಹೋಳಿಗೆ ಮಲ್ಪರೆ ಮಸ್ತ್ ಮಾತ ಕೆಲಸ ಉಂಟು. ನಮ್ಮ ಬಾಕಿದ ಸ್ವೀಟ್ ಎಲ್ಲ ಕಾಯಿ ಹೋಳಿಗೆ ಅಂತ ಕಾಸ್ಟ್ ಎಲ್ಲ ಉಂಟು ನಮ್ಮ ಅಂಗಡಿ ಬರೋಕ್ಕೆ ತೊಂದಾಂಡು ಅಂಚೆ ನಾನು ಕಾಯಿ ಹೋಳಿಗೆ ಮಲ್ತೊಂದಿಲ್ಲ ಬಲೆ ನಮ್ಮ ನೀತ ಕಾಯಿ ಹೋಳಿಗೆ ಮಲ್ಪರೆ ಶುರು ಮಾಡ್ತಾರೆ. ಫಸ್ಟಿಗೆ ಒಂಜಿ ಅರ್ಧ ಲೋಟ ನೀರು ಪಾಡೋಡು ಎರಡು ಪಕ್ಕ ಅದಕ್ಕೆ ಒಂತ 2 ಸ್ಪೂನು ಸಕ್ಕರೆ ಪಾಡೋಡು ಒಂತ ಒಂಚೂರು ಕಲರ್ ಬರೆಗೋಸ್ಕರ ಚೂರು ಮಂಜದ ಪೌಡರ್ ಪಾಡೋದು ಒಂದೇನು ಈ ಥರ ಲಾಕ್ ಮಲ್ತದ್ದು ಕಲರ್ ಆಗೋದು ಶೋಪ್ ಮಲ್ತದ್ದು ಅಂಚನೆ ಮತ್ತೆ ಉಪ್ಪುಲ ಪಾಡೋದು ಒಂತೆ ಉಪ್ಪು ಪಾಡೋದು ಚೂರು ಟೇಸ್ಟ್ ತಕ್ಕ ಈ ಥರ ಲಾಕ್ ಮಲ್ತದ್ದು ಕಲರ್ ಆಗೋದು ಶೋಪ್ ಮಲ್ತದ್ದು ಫುಲ್ಲು ಸಕ್ಕರೆ ಪೂರ ಫುಲ್ಲು ಮಿಕ್ಸ್ ಆಗುತ್ತೆ ಫುಲ್ಲು ನೀರಾಗೋದು ಒಂದು ಈತು ಪೂರ ರೆಡಿ ಆಗ್ಬೇಕ ಈತ ಅರ್ಧ ಕಿಲೋ ನಮ್ಮ ಮೈದಾ ಪಾಡೋಡು ಮೈದಾ ಇಟ್ಟು ಅರ್ಧ ಕಿಲೋ ಈತ ನಮ್ಮ ಅರ್ಧ ಕಿಲೋದ ಹೋಳಿಗೆ ಮಲ್ಪೋದು ಕಾಯಿ ಹೋಳಿಗೆ ಎರಡು ಪಕ್ಕ ಬಾಂಬೆ ರವ ಒಂದು ಚಿರೋಟಿ ರವ ಅಂತ ಬಂದ್ಬೇರೆ ಅವೇ ಮಾಡೋದು ಒಂದು ಚಿರೋಟಿ ರವ ಒಂದು 100 ಗ್ರಾಮ್ ಮಾಡೋದು ಇನ್ನೇ ಲಾಯಕ್ ಮತ್ತು ಮಿಕ್ಸ್ ಮಲ್ಪೋಡು ಬಕ್ಕವಂತ ಏತ್ ಬೋಡವೇನು ಹದ ಮಲ್ಪರಿಗೆ ನೀರು ಪಾಡೋದು ನೀರು ಹದ ಮಲ್ಪೋಡ ನಮ್ಮ ಚಪಾತಿ ಮಲ್ಪರಿಗೆ ಎಂಚ ಒಂದು ಮಲ್ಪುವ ಆತೆ ಹದ ಮಲ್ಪೋಡು ಒಂತ ಚೂರು ತಾರೆ ದಂಡೆ ಚೂರು ಪಾಡೋಡು ಹದ ಮಲ್ಪ ರಾಯ್ ಕಾಸು ಕೈ ಕೂಡ ಹಾಕ್ಸೂಜಿ ಒಂದು ಫುಲ್ ಮಿಕ್ಸ್ ಆಗ್ಬೇಕ ಒಂಚೂರು ಎಣ್ಣೆ ಮಿಕ್ತು ಫುಲ್ಲು ಅಂತ ಪಾಡ್ದು ಎಣ್ಣೆ ಪಾಡ್ದು ಬೊಕ್ಕ ಒಂದೇನು ಐಟಮ್ ಇತ್ತು ಒಂಜಿ ಕವರ ಬಟಲ್ ಇದು ಕವರ್ ಅಂತದ್ದು ಒಂದೇ ಸಾಧಾರಣ 1 ಗಂಟೆ ದೀವೋಡು ಸುಮಾರು ನನಗೆ ರಡ್ಡರ ತಾರ ಏನು ಪಿರೆಯೋಡು ಇಂಚ ಈ ರಡ್ಡರ ತಾರ ಏನು ಲಾಯ್ ಮತ್ತು ಮಿಕ್ಸಿ ಪಾಡ್ದು ಗ್ರ್ಯಾಂಡ್ ಮಲ್ಪೋಡು ಶೋಪ್ ಮತ್ತು ಗ್ರ್ಯಾಂಡ್ ಮಲ್ಪೋಡು ರಡ್ಡರ ತಾರ ಏನು ಒಬ್ಬರಂತ ಆಜೆಯಲ್ಲಿ ಏಲಕ್ಕಿಲ ಐಕೆ ಮಾಡ್ಬೋದು ಮಿಕ್ಸಿ ನೆಕ್ ಗ್ರ್ಯಾಂಡ್ ಮಲ್ಪೋದಾಗ ನೀರು ಪಾತ್ರದಲ್ಲಿ ಇಂತನೇ ಗ್ರ್ಯಾಂಡ್ ಮಲ್ಪೋಡು ಈತ ಗ್ರ್ಯಾಂಡ್ ಆಗೋದು ಮಿಕ್ಸಿಗೆ ಆಡ್ಬೇಕ ಮುಕ್ಕಾಲು ಇಲ್ಲ ಬೆಲ್ಲ ಮಾಡೋದು ಈತ ಬೆಲ್ಲ ಗುದ್ದು ರೆಡಿ ಮಾಡ್ತೀವಿ ಬೆಲ್ಲನು ಇತ್ತವಂತ ಪಾಕ ಮಲ್ಪರುಂಟು ಮುಕ್ಕಾಲು ಕೆಜಿ ಬೆಲ್ಲನು ಇದಕ್ಕೆ ಮಾಡೋದು ಬಣ್ಣ ಅದಕ್ಕೆ ಅರ್ಧ ಲೋಟೆ ನೀರು ಪಾಡೋದು ನೀರು ಪಾಡ್ದು ಮತ್ತು ಪಾಕ ಮಲ್ಪೋಡು ಇಂಚ ಬೆಲ್ಲ ಪಾಕ ಮಲ್ಪನಾಗ ನೀನು ಇಂಚ ಅಂಟಂಡು ಬರೋಡುವಂತೆ ನೀರಿಗೆ ಇಂಚ ಪಾಡ್ತೋಡು ಅದೇ ಇಂಚ ಗೊತ್ತಾಗೋದು ನಮಗೆ ಇಂಚ ಅಂತ ಮುದ್ದೆ ಆಗೋದು ನೀನು ಪಾಕ ಇವಾಗ ಲೈಕ್ ನಮ್ಮ ಗ್ರ್ಯಾಂಡ್ ಮಲ್ಲಿನ ಖಾರ ಹಿಂಗೆ ಪಾಡ್ದು ಬಿಡೋಡು ಒಂದೆರಡು ಲಾಯಕ್ ಮತ್ತು ಮಿಕ್ಸ್ ಮಾಡ್ಕೊಡ್ಬೇಕಾ ಚೂರು ತಾರದನ್ನೇ ಮಾಡೋದು ಲಾಯಕ್ ಒಂದು ಬುಡು ಬುಡು ಬರ್ಬೋದು
ಈ ನಮ್ಮನ್ನು ರೆಡಿ ಮಾಡ್ತೀವಿ. ಈ ಥರ ಹಾಕಿ ಮಾಡಿದ್ರೆ ಕೊದ್ದಿಡು ಹಾಕಿ ಮಿಕ್ಸ್ ಆಗೋದು. ಹೋಳಿಗೆ ತುಲೆ ಸ್ಟಫ್ ಮಲ್ಪರೆ ನಮ್ಮ ಒಂದು ರೆಡಿ ಆಗ್ಲಿಕ್ಕೆ ಮತ್ತು ಡ್ರೈ ಆಗ್ತದೆ. ಡ್ರೈ ಮಾಡ್ಕೊಡು ನಮ್ಮ ಕೈಟ ರೌಂಡ್ ಮಲ್ಪರೆಗೆ ತಿಕ್ಕೊಡು ಅಂಚ ಆತು ರೆಡಿ ಮಾಡ್ಕೊಡು. ಡ್ರೈ ಆಗ್ತದೆ ಒಂದು ಇಂಚು ರೆಡಿ ಆಗಬೇಕು. ಒಂದು 10 ಮಿನಿಟ್ ದೀವೋಡು ಇಂಚನೆ ಪಂಡ ಒಂದು ಚಪ್ಪೆ ಆಗೋದು. ನಾವೊಂದು ಕಡೆ ಹಿಟ್ಟು ರೆಡಿ ಮಾಡ್ತಿತ್ತಿನ ರೆಡಿ ಆಗ್ತದೆ. ಒಂದು ಗಂಟೆ ಬಿಡ್ತು ದೀದಿ ರೆಡಿ ಆಗ್ತದೆ. ಒಂದು ತ್ರಾಯ್ಕ್ ಮತ್ತೆ ನಮ್ಮ ಲಾಟೋಡು ತಿನ್ನಲು ಬಂದಾಗ ಸ್ಮೂತ್ ಆಗೋಡು. ನಾಲ್ಕು ಇಂಚ ನಮ್ಮ ಕಿರಿಗಿಂಜ ಬೌಲ್ ಮಲ್ಕೊಡು ರೌಂಡ್ ರೌಂಡ್ ಮಲ್ತದೆ. ನಮ್ಮ ಉಂಡೆ ಪೂರ ರೆಡಿ ಆಗ್ತದೆ. ನಮ್ಮ ಬೆಲ್ಲ ತಯಾರದ ಮಲ್ತಿನ ಒಂದೇನು ಇಂಚಿ ಈ ರೀತಿ ರೌಂಡ್ ಮಲ್ಕೊಡು. ಉಂಡೆ ಮಲ್ಕೊಡು. ನಮ್ಮ ಮೈದೆಟ್ಟಡೆ ಹದ ಮಲ್ತಿತ್ತಿನ ಒಂದಿಲ್ಲ ಬಕ ಒಂದು ಸಪ್ಪಿ ನಮ್ಮ ರೆಡಿ ಉಂಟು. ಈ ಥರ ನೀನು ಲಾಟದುಂಟು ಒಟ್ಟು ಒಂದು ಮಾಡ್ತದೆ ಸ್ಟಫ್ ಮಾಡ್ತದೆ. ನಮ್ಮ ಒಂದು ಇಂಚಿನ ತೆಳುತ ತೊಟ್ಟೆಗೆ ನೋಡು. ತೊಟ್ಟದಲ್ಲಿ ಒಂದು ಚೂರು ಎಣ್ಣೆ ಪಾಡೋದು. ಎಣ್ಣೆ ಪಾಡ್ದು ನೆಕ್ಕಿನ ಚೂರು ನಮ್ಮ ಈ ಲಾಟ್ರ ಕೂಲು ಅಂತ ಎಣ್ಣೆ ಪಾಡ್ದು ಒಂಚೂರು ನೀನು ಲಾಟೋಡು ಅಂತೆ ಸ್ಟಫ್ ಮಲ್ಪಡು. ಉಲದಿ ಇದು ಈ ರೀತಿ ಮಾಡ್ತದೆ. ಸ್ಟಫ್ ಮಾಡ್ತದೆ ಆಯ್ತಾ. ಬಿತ್ತದ ಕಲೆಯೋಡು ಈ ರೀತಿ ಮಾಡ್ತಾ ಜದಿಯೋಡು. ನಮ್ಮ ಮೈದದ ಉಂಡೆ ಮಲ್ಲ ಸ್ಟಫಿಂಗ್ದ ಉಂಡೆ ಚೂರು ಮಲ್ಲ ಒಪ್ಪೋಡು. ಮಲ್ಪನಾಗ ಇಂಥ ಶೋಕ್ ಮತ್ತು ಲಾಟೋಡಿ ಇಂಚ ಅಥವಾ ನಮ್ಮ ಕೈಟ್ಲ ಮಲ್ಕೋಡಿ. ಮಿತ್ತು ತೊಟ್ಟೆ ಅದ ಕುಡಿದ ತೊಟ್ಟೆ ಮಿತ್ತು ಇದು ಇಂಥದ್ದು ಮಲ್ಕೊಡು. ಫಸ್ಟ್ ಕಾವಲಿ ಎಣ್ಣೆ ಪಾಡೋಡಿಚ್ಚ. ಜಗಿತ್ತದು ಎಂಕಾಲ ಇನ್ನಿತ ಹೋಳಿಗೆ ರೆಡಿ ಉಂಡು ಆತ ತೋಲಿ ಬೆಚ್ಚ ಬೆಚ್ಚ ಉಂಡು ಹೋಳಿಗೆ ಪೂರ.